ರೀಚ್ ಆಯ ಟೆಂಪಲ್ಗೆ ಇದು ಪೋಡುಲೈ ಪೂಜದ ಮತ್ತು ಎಂಚೋಣ ತೆಗೆಯರೆ ಭಾರಿ ಟೇಸ್ಟ್ ಇಪ್ಪುಣವೆ ಅವು ಐತ ಟೇಸ್ಟ್ ಬೇತೆ ನಮಸ್ತೆ ವೀಕ್ಷಕರೇ, ಗುಡ್ ಈವ್ನಿಂಗ್ ಫ್ರಮ್ USA. ಯಾಂ ಪಾತ್ರದಲ್ಲಿ ನಿಗಲ ಮುಖ್ಯದ ಕಾವ್ಯ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತರಿಗಳ ನವರಾತ್ರಿ ಹಬ್ಬದ ಶುಭಾಶಯಗಳು. ಸೊ ಇನಿ ಎಂಕುಲ್ದಾದ ಮಂತ ಪಂಡ ಇನಿ ಎಂಕಲಿಗೆ ನಡು ಮುಲ್ಪನಂಚಿ ಟೆಂಪಲ್ ಪೋಯಿ ನವರಾತ್ರಿ ಪರ್ಬಾತೆ ಅಂಚ ಟೆಂಪಲ್ ಯಾನು ನಿಗಲೆ ತುಪಾಲೆ ಕಾಪುನು ಬೊಕ ಮುಲ್ಪದ ಟೆಂಪಲ್ ಸೆಲೆಬ್ರೇಷನ್ ಇಂಚ ಇಪ್ಪುಣುಂದು ಬೊಕ ಮನಸ್ಸುಗ್ಲ ಮಸ್ತ್ ಶಾಂತಿ ಸಿಕ್ಕುಣತೆ ಈ ಟೆಂಪಲ್ ಪೋಣ ಮಾತ. ಸೊ ಐಕ್ ಯಾನ್ ಖುಷಿ ಫುಲ್ ಎಕ್ಸೈಟೆಡ್ ಆದ್ ರೆಡಿ ಆದೆ ಮುಲ್ಪನೆ ಕೈತಲ್ ಇಪ್ಪುನು ಟೆಂಪಲ್ದ ಪುದರಿ ಶ್ರೀ ಕೃಷ್ಣ ವೃಂದಾವನ ಪಂಡದು ಅವೆಂಕಲ್ಲ ಉಡುಪಿ ಪುತ್ತಿಗೆ ಮಠದ ಟೆಂಪಲ್ ಅವೊಂಜಿ ನನಲ ಖುಷಿದ ವಿಷಯ ಅಲ್ಲಿ ಪೋಣ ನಮಕ್ ಪಾತ್ರೆಗಳು ಸಿಕ್ಕಿರು ತುಳುಟು ಬೊಕ ಅಲ್ಪದ ಬಟ್ಟಣಗಲೆಗ್ಲು ಗುರ್ತೊಂಡು ಅಂಚ ಬಾರಿ ಖುಷಿರಲ್ಲಿ ಬಾರಿ ಎಕ್ಸೈಟೆಡ್ ಆದುರ್ಲೆ ತೂಕ ಎಂಚ ಆಪಣುಂದು. ದೇವಸ್ಥಾನ ಎಂಕಲ್ನ ಇಲ್ಲಡ್ಡು 30 ನಿಮಿಷ ಸಾದಡಿಪ್ಪುನು ಪೋನಗ ಆಲ್ಮೋಸ್ಟ್ ಸೂರ್ಯಾಸ್ತದ ಟೈಮ್ ಆದಿತ್ತನು ಎಂಕುಲ್ ರೀಚ್ ಆಯ ಟೆಂಪಲ್ಗೆ ಇದು ಪೋಡುಲೈ ಪೂಜದ ಮತ್ತು ಎಂಚೋಣ ಜೆಯಿಟ್ಟರೆ ನವಿಲಂತೆ ತುಟಿ ತೆರೆದರೆ ಗಿಣಿಯಂತೆ ಆ ನಡೆ ಚಂದ ಆ ನುಡಿ ಚಂದ ಆ ನಗು ಚಂದ ಆ ಗುಣ ಚಂದ ಉಲೈ ಪೋಯ್ಕೊಳ್ಳಿ ಎಂಕಲಿಗೂ ಗೊಂಬೆನ್ ತೂಯಲ ಸಿಕ್ಕಣವೆ ಅವ ಆಕ್ಚುಲಿ ಎನ್ನ ಫಸ್ಟ್ ಟೈಮ್ ಯಾನು ಗೊಂಬೆನು ಅಂಚ ಜೋಡಿಸೋದಿನ ತೂತಿನಿ ಪಂಡ ನಮ್ಮ ಮೈಸೂರ್ದಂಚ ಮಸ್ತ್ ಮನ್ಪಿಡತ್ತೆ ಇವನ್ ಬೆಂಗಳೂರು ಇಲ್ಲ. ಸೊ ಎಂಕ್ ಅದ ಐಡಿಯಾ ಇತ್ತಿಜಿ ಬಟ್ ತೂದೆ ಎಂಕ್ ಮಸ್ತ್ ಖುಷಿ ಆಂಡು ಒಂದು ನಮ್ಮ ಮೈಸೂರು ಚಾಮುಂಡೇಶ್ವರಿ ಹಿಲ್ಸ್ ತುಲೆ ಏತ್ ಪೊರ್ಲಿಡೆ ಮಂತಿರು ఒక ಇಂಚಿಡ್ಲ ಮಸ್ತ್ ಎಡ್ಡಿಡು ಗೊಂಬೆಲೆ ನಿಂಚ ದೇವಿರ್ನ ವಿಗ್ರಹಲೆನ್ ಮಾತ ಜೋಡಿಸದಿರುತ್ತೇರು. ನವರಾತ್ರಿ ಪ್ರಯುಕ್ತ ಆಕ್ಚುಲಿ ದಿನಾಲು ಒಂಜೊಂಜಿ ಪ್ರೋಗ್ರಾಮ್ ಇತ್ತಂಡು ಟೆಂಪಲ್ದ ಪಂಡ ಒಂಜಿ ದಿನ ಈಚ ಸಂಗೀತ ಕಾರ್ಯಕ್ರಮ ಇತ್ತನಿಗೆ ಒಂಜಿ ದಿನ ನೃತ್ಯ ಇತ್ತನಿಗೆ ಅಂಚ ಎಂಕಲ್ ಪೋಯಿನಾನಿ ಕೀರ್ತನ ಇತ್ತನಾವೆ. ಸೊ ಕೀರ್ತನ ರಾಜರಾಜೇಶ್ವರಿ ಭಟ್ ಪಂಪನ ಮ್ಯಾಮ್ ಬೊಕರ್ನ ಸ್ಟೂಡೆಂಟ್ಸ್ ನ ಇತ್ತಂಡು. ಸೊ ಎಂಕೊಂಜ ವಿಷಯ ನೋಟಿಸ್ ಮಂತಿನ ಪಂಡ ಇದು ಯೂಶ್ವಲಿ ನಮಕಿಂಚ ಪೋಡಿಗೆ ಇಪ್ಪುಣತೆ ಪಾಶ್ಚಾತ್ಯ ದೇಶ ಪೋಯಿನ ನಮ್ಮ ಓಲ್ ನಮ್ಮ ಸಂಸ್ಕೃತಿನ ಮರೆತು ಬಿಟ್ಪನ ಅಂದ ಆಂಡ ಈ ಜೋಕಲಿನ ತುನಗೆಂಕ ಈತು ಖುಷಿ ಆಂಡು ಪಂಡ ಮರೆತದ ಚಿರು ಪ್ಲಸ್ ಅವೇನಗಳು ಇಷ್ಟಪಡೊಂದುಲ್ಲೆರು ಇಷ್ಟಮಂತದು ಐಕ ಆತ ಅಭ್ಯಾಸ ಮಂತದಗುಲು ಪನೊಂದುಲ್ಲೆರತೆ ಒಂದೊಂಜಿ ಮಸ್ತ್ ಮೆಚ್ಚುನಂಚಿನ ವಿಷಯ ಅಂತ ಎಂಕೆನ್ನಡು ಮಸ್ತ್ ಎಡ್ಡೆ ಇತ್ತು ನಿಗಲೇ ಕೇಳಿನ ವೀಕ್ಷಕರೇ.
ಜಾನಕಿ ರಮಣ ಶ್ರೀರಾಮ ಲಾಲಿ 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 ಲಾಲಿ. ಎಂಕುಲು ಬತ್ತ ಟೆಂಪಲ್ ಇದ್ದು ಟೆಂಪಲ್ నుంచి ಸುಮಾರು 2 ಗಂಟೆ ಮುಟ ಎಂಕುಲು ಇತ್ತ ದಾಯಪಂಡ ಕೀರ್ತನೆ ಮಾತಾ ಒಂದಿತ್ತೇನು ಮಸ್ತ್ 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 ಎಡ್ಡೆಡು ಸಂಗೀತ ಪನ್ನೊಂದಿತ್ತೇರು ಅವ ಬೊಕ ಪೂಜಾ ಆಂಡ್ ಐಟಲ ಎಂಕ್ ಲಾಸ್ಟ್ ಆಗಿತ್ತು ನಮ್ಮ ಪೂಜೆ ಮಾತ ಅದು ಲಾಸ್ಟ್ ಗಂಜಿ ಲಾಲಿ ಹಾಡು ಲೆಕ್ಕ ಪನ್ಪರತೆ ಅವು ಮಸ್ತ್ ಇಷ್ಟ ಆಂಡ್ ಬೊಕ ಅವ ಬೊಕ ಪ್ರಸಾದ ಕೊರಿಯರು ಪ್ರತಿ ಸಲ ನಮ್ಮ ಶ್ರೀಕೃಷ್ಣ ಟೆಂಪಲ್ ಇಂಚ ಮಾತೆರೆಗ್ಲು ಇಂಚ ಪ್ರಸಾದ ಕೊರ್ಪೇರು ಭಾರಿ ಟೇಸ್ಟ್ ಇಪ್ಪುಡು ಅವೇ ಅವು ಐತ ಟೇಸ್ಟ್ ಬೇತೆ ಮಸ್ತ್ ಟೇಸ್ಟ್ ಇಪ್ಪುಡು. ಸೊ ಇನ್ನಿಲ ಅಂಚನೆ ಪುಲಾವ್ ಒಂಚ ಮೊಸರನ್ನ ಬೊಕ ಗೋಳಿ ಬಜ್ಜಿ ಒಂಜಿ ಕೊಡೊಂಜಿ ಸ್ವೀಟ್ ಐಟಮ್ ಅಂಚ ಮಸ್ತ್ ಸ್ವೀಟ್ ಐಟಮ್ ಕೊಡ್ತಿರು. ಸೊ ಅವೇ ಒಟ್ಟು ಓವರಾಲ್ ಎಂಕಲ್ ನವರಾತ್ರಿ ಸೆಲೆಬ್ರೇಷನ್ ಎಡ್ಡೆಡ್ ಆಂಡು ಪಂಡ ಟೆಂಪಲ್ ಪೋನಾಗ ಪ್ರತಿ ಸಲ ಎಂಕಲಿಗೂ ಏತು ಪಂಡಲ ಮಸ್ತ್ ನೆಮ್ಮದಿ ಸಿಕ್ಕುಣದು ಎಂಚಿನೇ ಅವಡು ನಮ್ಮನ್ನು ಕಾಪುನ ದೇವರುಳ್ಳೇರಿಂದು ಅಂಚ. ಸೊ ಅವೇ ವೀಕ್ಷಕರೇ ಇಡೀ ವಿಡಿಯೋ ಮುಕ್ತಾಯ ಆವೊಂದುಂಡು. ಸೊ ಎನ್ನ ಈ ವಿಡಿಯೋ ಇಷ್ಟ ಆದಿತ್ತನ ಪ್ಲೀಸ್ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನೆಗೆಲ್ಲ ಸಿಕ್ಕುವೆ ಬರ್ಪಿವಾರ ಮಸ್ತ್ ಬೇಗನೆ ಅದೊಡೆ ಎನ್ನ ಮಾತು ವೀಕ್ಷಕರಿಗ್ಲ ಸಲ್ಮೇಲು ಹ್ಯಾಪಿ ನವರಾತ್ರಿ.